ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 22-24 ಬಳ್ಪದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕುಲೆನಿಕಲು ಸಂಪೂರ್ಣ ಪಾವನ ಆವಡಾಪುಂಡು ಆಯ್ನೆರ್ದವರ ಏಪಲ ಏರಿಗಳ ದುಃಖ ಕೊರ್ರಬಲ್ಲಿ ಕರ್ಮೇಂದ್ರಡ್ದು ಒವ್ವಿ ವಿಕರ್ಮ ಇರಬಲ್ಲಿ ಸದಾ ಬಾಬನ ಆಜ್ಞದಲೆಕ ನಡಪುಲೆ. ಪ್ರಶ್ನೆ: ಕಲ್ಲರ್ದು ಪಾರಸಾಯರ ಯುಕ್ತಿದಾದಾದುಂಡು ವಾ ರೋಗ ಇಂದೆಟ್ಟು ವಿಘ್ನ ರೂಪಾಪುಂಡು. ಉತ್ತರ: ಕಲ್ಲರ್ದು ಪಾರಸಾಯರಿಗೆ ಸಂಪೂರ್ಣ ನಾರಾಯಣಿ ನಶೆಟು ಕೊಡಪುಂಡು. ದೇಹಾಭಿಮಾನ ತುಂಡಾವಡು. ಈ ದೇಹಾಭಿಮಾನನೇ ಮಸ್ತ್ ಕಠಿಣವಾಯಿ ನಂಚಿನ ರೋಗವಾದುಂಡು. ಓಡೆಮುಟ್ಟ ದೇಹಿ ಅಭಿಮಾನಿ ಅದು ಕುಜರೋ ಅಡೆಮುಟ್ಟ ಪಾರಸಾಯರಿಗೆ ಸಾಧ್ಯ ಇಜ್ಜಿ. ಪಾರಸಾಪನಕುಲೆ ಬಾಬಾಗ ಸಹಯೋಗಿಯರೆ ಸಾಧ್ಯ. ರಡ್ ಸರ್ವಿಸ್ ಸಹನಿಗಳ ಬುದ್ಧಿನ ಬಂಗಾರಾದ ಮಲ್ಪುಂಡು. ಇಂದೆಕಾದು ವಿದ್ಯೆದ ಕಡೆ ಪೂರ್ಣ ಗಮನ ಕೊರಡಾಪುಂಡು. ಓಂ ಶಾಂತಿ. ಆತ್ಮಿಕ ಜೋಕುಲ್ನ ಪ್ರತಿ ಆತ್ಮಿಕ ಬಾಬಾ ಎಚ್ಚರಿಕೆ ಕೊರೊಂದುಲ್ಲಿರು. ಜೋಕುಲೆ ನಿಕ್ಲಿನ ಸಂಗಮಯುಗದಕುಲು ಪಂದು ತೆರಿಲೆ ಸತ್ಯಯುಗದಕುಲು ಪಂದು ತೆರಿಯುನತ್ತು. ನಿಕ್ಲು ಬ್ರಾಹ್ಮಣರೇ ನಿಕ್ಲಿನ ಸಂಗಮಯುಗಲಿ ಪಂದು ತೆರಿವರು. ಬೇತೆಕುಲು ಮಾತೆರ್ಲ ನಿಕ್ಲಿನ ಕಲಿಯುಗದಕುಲು ಪಂದು ತೆರಿವೆರು. ಸತ್ಯಯುಗ ಬೊಕ್ಕ ಕಲಿಯುಗ ಸ್ವರ್ಗವಾಸಿ ಬೊಕ್ಕ ನರಕವಾಸಿ ಪನ್ಪುನಿಟ್ಟು ಮಸ್ತ್ ವ್ಯತ್ಯಾಸ ಉಂಡು. ನಿಕ್ಲಂತೂ ಸ್ವರ್ಗವಾಸಿ ಉಲ್ಲ ಅತ್ತು, ನರಕವಾಸಿ ಉಲ್ಲ ಅತ್ತು. ನಿಕ್ಲು ಪುರುಷೋತ್ತಮ ಸಂಗಮಯುಗವಾಸಿ ಆದುಲ್ಲರು. ಈ ಸಂಗಮಯುಗವನ್ನು ನಿಕ್ಲು ಬ್ರಾಹ್ಮಣರೇ ತೆರಿಯೊಂದರು ಬೊಕ್ಕ ಏರ್ಲ ತೆರಿಯೊಂದಿಜಿರು. ನಿಕ್ಲು ಭಲೆ ತೆರಿಯೊಂದರು ಅಂಡ ಮರೆತು ಬಿಡ್ಪರು. ಇತ್ತ ಮನುಷ್ಯರಿಗೆ ಎಂಚ ತೆರಿಪವನು. ಅಕುಲಂತೂ ರಾವಣನ ಜಂಜಾಟುಡು ತಿಕ್ಕಿದು ಬಿಡ್ದಿರು. ರಾಮರಾಜ್ಯ ಅಂತೂ ಇಜ್ಜಿ ರಾವಣನು ಪೊತ್ತ ಒಂದು ಉಪ್ಪಿರು. ಇಂದು ರಾವಣ ರಾಜ್ಯವಾದುಂಡು ಪಂದು ಸಿದ್ಧವಾದಪ್ಪುಂಡು. ರಾಮರಾಜ್ಯ ಪಂಡೆರಡ ಎಂಚಿನ ರಾಮರಾಜ್ಯ ಪಂದೆರ್ದ ದಾದ ಪಂಡು ನಿಗುಲು ಜೋಕ್ಲೆಡ್ಲ ನಂಬರ್ ವಾರಾದು ತೆರಿಯೊಂದಿಜೆರು. ಬಾಬಾ ಪಂಡ ನಂಬರ್ ವಾರಾದು ತೆರಿಯೊಂದಿರು. ಬಾಬಾ ಸಂಗಮೇಗೊಟ್ಟು ಬರ್ಪೆರು ಪಣ್ಣಗ ಸತ್ಯಯುಗ ಬೊಕ್ಕ ಕಲಿಯುಗದ ಹೋಲಿಕೆಲ ಸಹ ಇತ್ತೆ ಮಲ್ಪೊಡಾಪುಂಡು. ಕಲಿಯುಗಟ್ಟು ಉಪ್ಪುನಕ್ಲೆಗ್ ನರಕವಾಸಿಲು ಪಂದು ಸತ್ಯಯುಗಟ್ಟು ಉಪ್ಪುನಕ್ಲೆಗ್ ಸ್ವರ್ಗವಾಸಿಲು ಪಂದು ಪನೊಡಾಪುಂಡು. ಸ್ವರ್ಗವಾಸಿಲೆಗ್ ಪಾವನೆರು ನರಕವಾಸಿಲೆಗ್ ಪತಿತೆರು ಎಂದು ಪನೊಡಾಪುಂಡು. ನಿಖಿಲ್ನ ಪಾತೆರಂತೂ ಬೇತೆನಾದುಂಡು. ಆಂಡ ನಿಖುಲು ಈ ಪುರುಷೋತ್ತಮ ಸಂಗಮೇಗೊಂಡು ತೆರಿಯೊಂದರು. ಎಂಕುಲು ಬ್ರಾಹ್ಮಣರು ಪಂದ ನಿಕ್ಲೆ ಗೊತ್ತುಂಡು. ವರ್ಣದ ಚಿತ್ರೋಳ್ಳ ಸಹ ಮಸ್ತ್ ಎಡ್ಡೆದುಂಡು. ಐನೆರ್ದವರ ಐತ ಬಗ್ಗೆ ನಿಖುಲು ತೆರಿಪವಲಿ. ವಾ ಮನುಷ್ಯರು ನಿಕ್ಲೇನು ನರಕವಾಸಿಲು ಪತಿತೆರು ಕಂಗಾಳೆರು ಪಂದು ತೆರಿಯೋನರು ಅಕ್ಲೆಗ್ ಹೋಲಿಕೆನು ತೆರಿಪೋಡಾಪುಂಡು ಬರೆಯೋಡಾಪುಂಡು. ಇಂದು ಪರತ್ತು ಕಲಿಯುಗಿ ಪ್ರಪಂಚ ಸತ್ಯಯುಗ ಸ್ವರ್ಗ ಹೊಸ ಪ್ರಪಂಚವಾದುಂಡು. ನಿಖುಲು ನರಕವಾಸಿ ಆದುಲ್ಲರ ಅತ್ತು ಸ್ವರ್ಗವಾಸಿ ಆದುಲ್ಲರ. ನಿಖುಲು ದೇವತೆ ಆದುಲ್ಲರ ಅತ್ತು ಅಸುರರಾದುಲ್ಲರ. ಅಂಡ ಎಂಕುಲು ಸ್ವರ್ಗವಾಸಿಲು ಪಂದು ಏರ್ಲ ಪನ್ಪುಜ. ಎಂಕುಲಂತೂ ಸ್ವರ್ಗೊಡು ಕುಲ್ದುಲ್ಲ ಪಂದು ಕೆಲವರು ತೆರಿಯೋನುವೆರು. ಅರೆ ಇಂದು ಅಂತೂ ನರಕವಾದುಂಡತ್ತೆ. ಸತ್ಯಯುಗ ಒಲ್ಪ ಇಂದು ರಾವಣ ರಾಜ್ಯವಾದುಂಡು. ಐನೆರ್ದವರ ರಾವಣನು ಪೊತ್ತವೆರು. ಆಯ್ತ ಕೈತಳ್ಳ ಸಹ ಏತು ಉತ್ತರಳುಂಡು. ಅಕಲ್ನ ಕೈತಲ್ಲ ಏತು ಉತ್ತರಳುಂಡು. ಸರ್ವವ್ಯಾಪಿ ಪನ್ಪನೆತ್ತ ಮಿತ್ತಿ ಏತೊಂಜಿ ವಾಗ್ವಾದ ಮಲ್ಪೇರು. ನಿಖುಲು ಜೋಕುಲು ಸ್ಪಷ್ಟವಾದ ಕೇನುವರು. ಇತ್ತೆ ಹೊಸ ಜಗತ್ತಾದುಂಡೋ ಅತ್ತು ಪರತ್ ಜಗತ್ತಾದುಂಡೆ. ಈ ರೀತಿ ಸ್ಪಷ್ಟವಾದ ವ್ಯತ್ಯಾಸವನ್ನು ತೆರಿಪೋಡು. ಇಂದೆಟ್ಟು ಮಸ್ತ್ ಬುದ್ಧಿ ಬೋಡು. ಈ ರೀತಿ ಯುಕ್ತಿರ್ದು ಬರೆಯುಡು. ಐರ್ದು ಮನುಷ್ಯರು ಅಕ್ಲಿನ ಅಕುಲೆಕೇನೋ ನೋಡು. ಯಾನು ಸ್ವರ್ಗವಾಸಿ ಅತ್ತು ನರಕವಾಸಿ. ಇಂದು ಪರತ್ ಪ್ರಪಂಚನೋ ಅತ್ತು ಹೊಸ ಪ್ರಪಂಚನೋ. ಇಂದು ರಾಮರಾಜ್ಯನೇ ಅತ್ತು ರಾವಣ ರಾಜ್ಯನೇ. ಎಂಕುಲು ಪರತ್ ಕಲಿಯುಗಿ ಪ್ರಪಂಚದ ನಿವಾಸಿಲೋ ಅತ್ತು ಹೊಸ ಪ್ರಪಂಚದ ನಿವಾಸಿ ಆದುಲ್ಲನೋ. ಹಿಂದಿಡು ಬರೀನ ಬೊಕ್ಕ ಆಂಗ್ಲ ಭಾಷೆಡು ಅಂಚೆನೆ ಗುಜರಾತಿಡು ತುರ್ಜುಮೆ ಮಲ್ಪೊಡು ಪಂಡ ಟ್ರಾನ್ಸ್ಲೇಟ್ ಮಲ್ಪೊಡು. ಮನುಷ್ಯರು ಅಕ್ಲಿನ ಅಕುಲು ಒಲ್ಪದ ನಿವಾಸಿಲಾದುಲ್ಲ ಕೇನೋಡು. ಏರಾಂಡಲ ಶರೀರ ಬುಡಿಯರ್ಡ ಸ್ವರ್ಗವಾಸಿಯರು ಪಂದು ಪನ್ಪೇರು. ಆಂಡ ಇತ್ತೆ ಸ್ವರ್ಗ ಒಲ್ಪೊಂಡು. ಇತ್ತೆ ಅಂತೂ ಕಲಿಯುಗವಾದುಂಡು. ಅವಶ್ಯವಾದ ಪುನರ್ಜನ್ಮನು ಸಹ ಮುಲ್ಪನೆ ಪಡೆಯೋಡಾಪುಂಡು. ಸ್ವರ್ಗ ಪಂದು ಸತ್ಯಯುಗಕ್ಕೂ ಪನೋಡಾಪುಂಡು. ಐನೆರ್ದವರ ಅಡೆಗೆ ಎಂಚ ಪೋಪೆರು. ಇನ್ನು ಮಾತಲ ವಿಚಾರ ಸಾಗರ ಮಂಥನ ಮಲ್ಪುನ ವಿಚಾರವಾದುಂಡು. ಈ ರೀತಿ ಸ್ಪಷ್ಟವಾದ ವ್ಯತ್ಯಾಸೊಪ್ಪಡು. ಐಟು ಬರೆಯೋಡು ಇಂದು ಭಗವಾನ್ ವಾಚ ಪ್ರತಿಯೊರಿ ಅಕ್ಲೇನು ಕೇನೋನಲಿ. ಯಾನು ಸತ್ಯಯುಗಿ ರಾಮರಾಜ್ಯದ ನಿವಾಸಿಯೋ ಅತ್ತು ಕಲಿಯುಗಿ ರಾವಣ ರಾಜ್ಯದ ನಿವಾಸಿಯೋ. ನಿಖುಲು ಬ್ರಾಹ್ಮಣರ ಸಂಗಮಯುಗದ ನಿವಾಸಿ ಆದುಲ್ಲರು. ನಿಖುಲಿನ ಏರ್ಲ ತಿರಿಯೊಂದಿಜೆರು. ನಿಖುಲು ಮಾತೆರ್ದೆಲ್ಲ ಭಿನ್ನ ಆದುಲ್ಲರು. ನಿಖುಲು ಸತ್ಯಯುಗ ಬೊಕ್ಕ ಕಲಿಯುಗನು ಯಥಾರ್ಥವಾದ ತೆರಿಯೊಂದರು. ನಿಖುಲು ಮಾತ್ರ ಕೇನೋಲಿ. ನಿಖುಲು ವಿಕಾರಿ ಭ್ರಷ್ಟಾಚಾರಿಲೋ ಅತ್ತು ನಿರ್ವಿಕಾರಿ ಶ್ರೇಷ್ಠಾಚಾರಿಲೋ. ಇನ್ನು ನಿಖಿಲ್ನ ಪುಸ್ತಕನೇ ಆದುಪ್ಪು. ಹೊಸ ಹೊಸ ಪಾತೆರನ್ನು ರಚನೆ ಮಲ್ಪೊಡಾಪುಂಡು. ಐನೆರ್ದವರ ಈಶ್ವರ ಸರ್ವ್ಯಾಪಿ ಅತ್ತು ಪಂದು ಮನುಷ್ಯರಿಗೆ ಅರ್ಥ ಆವುಡು.
ನಿಖಿಲ್ನ ಈ ಬರಹವನ್ನು ತೂದು ನಿಕ್ಲೆ ಪ್ರಶ್ನೆಯನ್ನು ಕೇನುವನುವೆರು ಪಂಡ ಈ ಬರಹವನ್ನು ತೂದು ಅಕ್ಲೆಗೆ ಪ್ರಶ್ನೆಯನ್ನು ಕೇನುವೆರು ಇಂದಿನ ಕರ್ಬದ ಯುಗ ಪಂದು ಮಾತೆರ್ಲ ಪನ್ಪೆರು ಇಂದು ಅಂತೂ ಇತ್ಯಂತ ಸತ್ಯಯುಗಿ ದೈವಿ ರಾಜ್ಯ ಪಂದು ಏರ್ಲ ಪನ್ಪುಜೇರು ಇಂದು ನರಕಣೆ ಅತ್ತು ಸ್ವರ್ಗನೆ ಈ ರೀತಿ ಮಸ್ತ್ ಎಡ್ಡ ಹೇಳಿಕೆಯನ್ನು ಬರಲಿ ಇಂದೆಡ್ದು ಮನುಷ್ಯರು ಅಕ್ಲೇನು ನರಕವಾಸಿ ಪತಿತೆರೆಂದು ಅರ್ಥ ಮಾಡ್ತನಾಡು ಎಂಕ್ಲೆಡ ದೈವಿ ಗುಣ ಅಂತೂ ಇಜ್ಜಿ ಕಲಿಯುಗೊಟ್ಟು ಸತ್ಯಯುಗ ತಕಲು ಏರ್ಲ ಉಪ್ಪೆರೆ ಸಾಧ್ಯ ಇಜ್ಜಿ ಈ ರೀತಿ ವಿಚಾರ ಸಾಗರ ಮಂಥನ ಮಲ್ಪುಲೆ ಮಲ್ತದು ಬರೆಯುಡಾಪುಂಡು ಏರು ಈ ರೀತಿ ವಿಚಾರ ಸಾಗರ ಮಂಥನ ಮಲ್ಪೆರು ಆಕುಲು ಅರ್ಜುನರು ಗೀತೆಡು ಅರ್ಜುನನ ಪುದರ್ನು ಪಾಡ್ದೆರು ಬಾಬಾ ತೆರಿಪೇರು ವಾ ಗೀತೆ ಉಂಡು ಐಟ್ ಹಿಟ್ಟಿಡು ಉಪ್ಪು ದಾತುಂಡು ಉಪ್ಪು ಅಂಚನೆ ಸಕ್ಕರೆಡು ಏತು ವ್ಯತ್ಯಾಸ ಉಂಡು ಅವು ಚೀಪೆಯಿಂದ ಉಪ್ಪು ಕೃಷ್ಣ ಭಗವನು ಅಚ್ಚ ಪಂದು ಬರೆದು ಗೀತೆನು ಉಪ್ಪು ಮಲ್ತು ಬಿಡ್ತೇರು ಮನುಷ್ಯರು ಎಂಚ ಕೆಸರಡು ತಿಕ್ಕಿದು ಬೂರೇರು ಪಾಪ ಜ್ಞಾನದ ರಹಸ್ಯಲ ಸಹ ಗೊತ್ತುಜ್ಜಿ ಜ್ಞಾನನು ಭಗವಂತೆ ಎಂಕ್ಲೆಗ್ ಮಾತ್ರ ಪನ್ಪೆರು ಬೇತೆ ಏರಿಗಳ ಗೊತ್ತುಜ್ಜಿ ಜ್ಞಾನವಂತು ಮಸ್ತು ಸಹಜವಾದುಂಡು ಆಂಡ ಭಗವಂತೆ ಓದವಿರು ಪಂದು ಮರೆತು ಪೋಪೆರು ಶಿಕ್ಷಕನೇ ಮರೆತು ಬಿಡ್ಪೆರು ಇಜ್ಜಿ ಪಂಡಿತನ ವಿದ್ಯಾರ್ಥಿಗಳು ಶಿಕ್ಷಕನ ಏಪಲ ಮರಪುಜಿರು ಬಾಬಾ ಎಂಕುಲು ಇರೇನು ಪದೇ ಪದೇ ಮರೆತು ಪೋಪ ಪಂದು ಜೋಕುಲು ಪನ್ಪೆರು ಬಾಬಾ ತಿರಿಪೇರು ಮಾಯಿಲ ಕಡಿಮೆ ತಲ ಇಜ್ಜಿ ನಿಕುಲು ದೇಹಾಭಿಮಾನಿಯಾದ ಬುಡ್ಪುತ್ತಾರೆ ಮಸ್ತ್ ವಿಕರ್ಮವಾಪುಂಡು ಓವುಲ ವಿಕರ್ಮ ಅವಂದು ಎಪ್ಪುನಂಚಿನ ದಿನನೇ ಇಜ್ಜಿ ಬಾಬನ ವಾ ಆದೇಶಲು ಒಪ್ಪುಂಡು ಐನೆ ಮರೆತು ಪೋಪರು ಇನ್ನು ಮುಖ್ಯವಾದ ವಿಕರ್ಮವಾದುಂಡು ಮನ್ಮನಾಭವ ನಿಖಿಲಿನ ಆತ್ಮ ಪಂದು ತೆರಿಲೆ ಇಂದು ಬಾಬನ ಆದೇಶವಾದುಂಡು ಈ ಆದೇಶಕ್ಕೂ ಮಾನ್ಯತೆ ಕೊರಂದಿತ್ತನ್ನ ಮಸ್ತ್ ವಿಕರ್ಮನೆ ಆಪುಂಡು ಮಸ್ತ್ ಪಾಪ ಆದ ಉಡ್ಪುಂಡು ಬಾಬನ ಆದೇಶ ಮಸ್ತ್ ಸಹಜಲ ಆದುಂಡು ಕಠಿಣಲಾದುಂಡು ಏತೆ ಪಂಡಲ ಮರೆತು ಪೋಪರು ದೇಪಂಡ ಅರ್ಧಕಲ್ಪದ ದೇಹಾಭಿಮಾನ ಉಂಡತ್ತೆ 5 ನಿಮಿಷಲ ಸಹ ಯಥಾರ್ಥವಾದ ಬಾಬನ ನೆನಪುಡು ಕುಲ್ಲುಜರು ಒಂಜು ವೇಳೆ ಇಡೀ ದಿನ ನೆನಪುಡಿತ್ತಂಡ ಕರ್ಮಾತೀತ ಸ್ಥಿತಿ ಆದು ಬಿಡ್ಕೊಂಡು ಬಾಬಾ ತೆರಿಪದೇರು ಇಂದೆಟ್ಟು ಶ್ರಮ ಉಂಡು ನಿಕುಲು ಈ ಶಾರೀರಿಕ ವಿದ್ಯೆಯನ್ನು ಎಡ್ಡೆ ಓದುವರು ಇತಿಹಾಸ ಭೂಗೋಳನು ಓದುನ ಅಭ್ಯಾಸ ಉಂಡು ಅಂಡ ನೆನಪುದ ಯಾತ್ರದ ಅಭ್ಯಾಸ ಒಂತೆಲ ಇಜ್ಜಿ ಸ್ವಯಂನ ಆತ್ಮ ಪಂದು ತೆರೆದ ಬಾಬನ ನೆನಪು ಮಲ್ಪುಡು ಇನ್ನು ಹೊಸ ವಿಚಾರವಾದುಂಡು ಅಂಚಿನ ಬಾಬನು ಎಡ್ಡೆ ನೆನಪು ಮಲ್ಪೋಡು ಪಂದು ಬುದ್ಧಿ ಪನ್ಪುಂಡು ಒಂತೆ ಸಮಯನು ದೆತ್ತದು ರೊಟ್ಟಿ ತಿನ್ಪರು ಪನ್ನಗಲ ಬಾಬನ ನೆನಪುಡು ತಿನ್ನುಡು ಏತು ನೆನಪುಡು ಪೊರ ಆತು ಪಾವನ ಪರು ಕೆಲವೆರ್ನ ಕೈತಲ ಆ ತುಂಜಿ ಕಾಸುಂಡು ಐಡ್ದು ಬಡ್ಡಿ ತಿಕ್ಕೊಂದು ಉಪ್ಪುಂಡು ಅಂಚಿನ ಜೋಕುಲು ಮಸ್ತು ಜನಲ್ಲೇರು ಬಾಬನ ನೆನಪು ಮಲ್ತೊಂದು ರೊಟ್ಟಿ ತಿನ್ನೊಂದು ತರಡ ಯಾವು ಅಂಡ ಮಾಯೆ ನೆನಪು ಮಲ್ಪೆರ ಬುಡುಪುಜಿ ಕಲ್ಪದ ಸುರುಕು ಈ ರೇತು ಪುರುಷಾರ್ಥ ಮಲ್ತೊಂದುಲ್ಲೇರೋ ಆಕುಲು ಆತೆ ಮಲ್ಪೆರು ಸಮಯ ಪತ್ತುಂಡು ಕೆಲವರು ಬೇಗ ಬಲ್ತು ಪೋಪೆರು ಮುಟ್ಟುಗಾ ಪಂಡು ಸಾಧ್ಯನೇ ಇಜ್ಜಿ ಮುಲ್ಪ 2 ಜನ ಬಾಬನಕುಲುಲ್ಲೇರು ಬಾಬೊಲ್ಲೇರು ಬೇಹದ್ದದ ಬಾಬಗ್ 6ನೇ ಆಯ್ನ ಶರೀರ ಇಜ್ಜಿ 6 ಬೆರಡ ಪಂಡ ಬ್ರಹ್ಮಡ ಪ್ರವೇಶ ಮಲ್ತದು ಪಾತೆರುವೆರು ಐದವರ ಬಾಬನ ಶ್ರೀಮತಲೆ ಕನ್ನಡಪುಡು ದೇಹ ಸಹಿತ ಮಾತ ಧರ್ಮನು ಬುಡ್ದು ನಿಕ್ಲೆನ ಆತ್ಮ ಪಂದು ತೆರಿಲೆ ಪಂದು ಬಾಬಾ ಜೋಕ್ಲೆಗ್ ಶ್ರೀಮತನು ಕೊಡ್ಪೆರು ನಿಕುಲು ಪವಿತ್ರ ಅದು ಬೈದರು 84 ಜನ್ಮನು ಪಡೆಯೊಂದು ಆತ್ಮ ಪತಿತಾದುಂಡು ಇತ್ತೆ ಪಾವನೆಯರ ಶ್ರೀಮತದ ಕನ್ನಡಪುಡು ಅಪಗ ಬಾಬಾ ಗ್ಯಾರಂಟಿ ಕೊರ್ಪೆರು ನಿಕಲ ಪಾಪ ತುಂಡಾಪುಂಡು ಆತ್ಮ ಬಂಗಾರದ ಸಮಾನ ಆದುಂಡು 5 ಬಕ್ಕಾಲ್ಪ ಬಂಗಾರದ ಸಮಾನ ಆಯ್ನ ದೇಹ ತಿಕ್ಕುಂಡು ಏರು ಈ ಕುಲ ತಕುಲ ಆದುಪ್ಪೆರು ಅಕುಲು ನಿಕಲ ಪಾತೆರನು ಕೇಂದು ಯೋಚನೆಡು ಶುರು ಮಲ್ಪೆರು ನಿಕಲ್ನ ಪಾತೆರಂತು ಸರಿಯಾದುಂಡು ಬಂದು ಪನ್ಪೆರು ಪಾವನಾವಡ ಪಂಡಿತಂಡ ಏರೆಗ್ಲ ದುಃಖನು ಕೊರ್ರಬೆಲ್ಲಿ ಮನಸ ವಾಚ ಕರ್ಮನ ಪವಿತ್ರ ಅದು ಪೊಡಾಪುಂಡು ಮನಸ್ಸುಡು ಬಿರುಗಾಲಿ ಅಂತೂ ಬರ್ಪುಂಡು ನಿಕುಲು ಬೇಹದ್ದದ ರಾಜ್ಯ ಭಾಗ್ಯನು ಪಡೆಯೊಂದುಲ್ಲರತ್ತೆ ನಿಕುಲು ಬಲೆ ಸತ್ಯನು ಪನ್ಲೆ ಅತ್ತಂದ ಪನಂದ ಎಪ್ಪುಲೆ ಅಂಡ ಬಾಬಾ ಸ್ವಯಂ ಪನ್ಪೆರು ಮಾಯೆ ಮಸ್ತ್ ವಿಕಲ್ಪೋಲು ಬರ್ಪುಂಡು ಅಂಡ ಕರ್ಮೇಂದ್ರಿಯಡ್ದು ಏಪಲ ವಿಕರ್ಮ ಮಲ್ಪೆರಬಲ್ಲಿ ಕರ್ಮೇಂದ್ರಿಯಡ್ದು ಒವ್ವೆ ಪಾಪ ಮಲ್ಪೆರಬಲ್ಲಿ 5 ಈ ವ್ಯತ್ಯಾಸದ ಪಾತ್ರನು ಎಡ್ಡೆ ಬರೆಯುಡು ಕೃಷ್ಣನು ಪೂರ್ಣ 84 ಜನ್ಮನು ಪಡೆಪೆ ಅಂಡ ಶಿವಬಾಬಾ ಪುನರ್ಜನ್ಮನು ಪಡೆಪುಜೇರು ಕೃಷ್ಣನು ಸರ್ವಗುಣ ಸಂಪನ್ನ ದೇವತಾ ಬೆರಂತು ಪಂಡ ಶಿವಬಾಬಾ ಅಂತೂ ಅಪ್ಪಾದುಲ್ಲೆರು ನಿಕುಲು ತೂವೊಂದುಲ್ಲರು ಪಾಂಡವೆರ್ನ ಚಿತ್ರೋನು ಏತು ಮಲ್ಲಾದು ಮಲ್ಪೆರು ಪಂಡ ಅಕುಲು ಆತು ವಿಶಾಲ ಬುದ್ಧಿದಕುಲಾದುಪ್ಪೆರು ಪಂದರ್ಥ ಬುದ್ಧಿ ವಿಶಾಲವಾದಿತ್ತು ನಾಂಡ ಆಕುಲು ಶರೀರನು ಮಲ್ಲಾದು ಮಲ್ತದಿರು ನಿಕುಲ್ ನಂಚಿನ ವಿಶಾಲ ಬುದ್ಧಿ ಬೇತೆ ಏರ್ನಲ ಆಯರ ಸಾಧ್ಯಜ್ಜಿ ನಿಕುಲ್ ನಾವು ಈಶ್ವರಿಯ ಬುದ್ಧಿ ಆದುಂಡು ಭಕ್ತಿಡು ಏತು ಮಲ್ಲ ಚಿತ್ರೋನು ಮಲ್ತದು ಕಾಸನ್ನು ವ್ಯರ್ಥ ಮಲ್ಪೆರು ಏತು ವೇದ ಶಾಸ್ತ್ರ ಉಪನಿಷತ್ತನು ಮಲ್ತದು ಏತೊಂಜಿ ಖರ್ಚು ಮಲ್ಪೆರು ಬಾಬಾ ಪನ್ಪೆರು ನಿಕುಲು ಏತು ಕಾಸನ್ನು ಕಲೆಯೊಂದು ಬೈದರು ಬೇಹದ್ದದ ಬಾಬಾ ದೂರು ಮಲ್ತೊಂತೆರು ಬಾಬಾ
ಮಸ್ತ್ ಕಾಸನ್ನು ಕೊರ್ತೆರು ಪನ್ಪು ನಾವು ನಿಕುಲು ಅನುಭವ ಮಲ್ಪರು ರಾಜಯೋಗನು ಕಲ್ಪದು ರಾಜರೆಗ್ಲ ರಾಜರಾದು ಮಲ್ಪೆರು. ಆ ಶಾರೀರಿಕ ವಿದ್ಯೆಯನ್ನು ಓದುದು ವಕೀಲರು ಇಂಚಿನಕುಲಾಪೆರು. ಐದು ಬೊಕ್ಕ ಐಟು ಸಂಪಾದನೆ ಆಪುಂಡು. ಐನೆರ್ದವರ ವಿದ್ಯೆನೆ ಸಂಪಾದನೆಗೆ ಆಧಾರ ಪಂದು ಪನೊಡಾಪುಂಡು. ಈ ಈಶ್ವರ್ಯ ವಿದ್ಯೆ ಸಹ ಸಂಪಾದನೆಗೆ ಆಧಾರವಾದುಂಡು. ಇನ್ನೆರ್ದು ಬೇಹದ್ದು ಚಕ್ರಾಧಿಪತ್ಯ ತಿಕ್ಕುಂಡು. ಭಾಗವತ ರಾಮಾಯಣ ಇಂಚಿನ ಇಟ್ಟು ಒವ್ವೇ ಜ್ಞಾನ ಇಜ್ಜಿ ವಾ ಗುರಿಲ ಇಜ್ಜಿ ಬಾಬಾ ಇಂಚಿನ ಜ್ಞಾನ ಪೂರ್ಣ ಆದುಲ್ಲೇರೋ ಆರೆ ಕುಲುದು ನಿಕುಲು ಜೋಕ್ಲೆಗ್ ತಿರಿಪೊಂದುಲ್ಲೇರು. ಇಂದು ಸಂಪೂರ್ಣ ಹೊಸ ವಿದ್ಯೆಯಾದುಂಡು. ಐನ್ಲ ಸಹ ಏರು ಓದವೆರು ಸ್ವಯಂ ಭಗವಂತೆ ಹೊಸ ಪ್ರಪಂಚದ ಮಾಲೀಕಾದ ಮಲ್ಪೆರೆ ಓದವೆರು. ಈ ಲಕ್ಷ್ಮೀನಾರಾಯಣರೇ ವಿದ್ಯೆರ್ದು ಎಡ್ಡೆ ಪದವಿನ ಪಡೆಪೆರು. ರಾಜ ಒಲ್ಪ ಪ್ರಜೆ ಒಲ್ಪ ಪ್ರಜೆ ಪಂಡ ರಾಜನ ಸ್ಥಾನವು ಪ್ರಜೆಗಳ ಸ್ಥಾನವು ಏರ್ನನೆ ಅದೃಷ್ಟದ ಬಾಕಿಲು ಓಪನ ಅಂಡ ಬಂಧನವು ದೂರ ಆಪುಂಡು. ವಿದ್ಯಾರ್ಥಿಗಳು ಸಹ ಅರ್ಥ ಮಲ್ತನೊಲಿ ಎಂಗುಲು ಓದೊಂದುಲ್ಲ ಅಂಚೆನೆ ಓದ ಒಂದುಲ್ಲ ಅತ್ತಂಡ ಇಜ್ಜೋ ವಿದ್ಯೆದ ಮಿತ್ತು ಪೂರ್ಣ ಗಮನೊಂದಿ ಓಡಾಪುಂಡು. ಕಲ್ಲು ಬುದ್ಧಿ ಆಪನ ಕಾರಣ ಇಂಚಿನಲ್ಲ ಅರ್ಥ ಆದುಪ್ಪುಜಿ ನಿಕುಲು ಪಾರಸ ಬುದ್ಧಿ ದಕ್ಕಲು ಆದುಪ್ಪುಡು. ಏರು ಸರ್ವಿಸ್ ಮಲ್ತೊಂದು ಪೆರೋ ಅಕಲ್ ನಾವು ಈ ರೀತಿ ಆಪುಂಡು. ಬ್ಯಾಡ್ಜರ್ದುಲ ಸಹ ಏರೆಗೆ ಬೋಡ ಅಂಡಲ ತಿರಿಪೋಲಿ ಬೇಹದ್ದದ ಬಾಬರ್ದು ಬೇಹದ್ದದ ಆಸ್ತಿನ ಪಡೆಲೆ ಭಾರತ ಸ್ವರ್ಗವಾದಿತ್ತನತೆ ಅವು ಕೋಡೆದ ವಿಚಾರವಾದುಂಡು. 5,000 ವರ್ಷದ ಪಾತೆರೋಲ್ಪ ಲಕ್ಷಾಂತರ ವರ್ಷದ ಪಾತೆರೋಲ್ಪ ಏತೊಂಜಿ ವ್ಯತ್ಯಾಸ ಉಂಡು. ನಿಕುಲು ತೆರಿಪಂಡಲ ಸಹ ಆಕಲಿಗೆ ಅರ್ಥ ಆದುಪ್ಪುಜಿ ಸಂಪೂರ್ಣ ಕಲ್ಲು ಬುದ್ಧಿ ದಕ್ಕಲಾದುಪ್ಪೆರು. ಈ ಬ್ಯಾರ್ಜಿ ಸಹ ನಿಕಲಿಗೆ ಒಂಜಿ ಗೀತೆಯಾದುಂಡು. ಇಂದೆಟ್ಟೆ ಮಾತ ವಿದ್ಯೆ ಉಂಡು. ಮನುಷ್ಯರಿಗಂತೂ ಭಕ್ತಿ ಮಾರ್ಗದ ಗೀತೆನೆ ನೆನಪುಪ್ಪುಂಡು. ಇತ್ತೆ ನಿಕುಲು ಬಾಬನ ಮೂಲಕ ವಾ ಗೀತೆನ ಕೇನುವರು. ಐದು ನಿಕುಲು 21 ಜನ್ಮಗಾದ ಸದ್ಗತಿ ಪಡೆಪರು. ಸುರುಟ್ಟು ನಿಕುಲೆ ಗೀತೆನು ಓದುದರು. ನಿಕುಲೆ ಪೂಜೆನು ಸುರು ಮಲ್ತುದರು. ಇತ್ತೆ ನಿಕುಲೆ ಪುರುಷಾರ್ಥನು ಮಲ್ತುದು ಬಡವರಿನ ಭಕ್ತಿ ಮಾರ್ಗದ ಸರಪಳಿರ್ದು ಬುಡ್ಪ ಓಡಾಪುಂಡು. ಎರೆಗಾಂಡಲ ತೆರಿಪೋಂದೆ ಉಪ್ಪುಲೆ ಐನೆರ್ದವರ ಓರಿಯೋರಿ ಬರೊಂದುಪ್ಪೇರು. ಒಂಜಿ ವೇಳೆ ಐನು 6 ಜನ ಒಟ್ಟಿಗೆ ಬತ್ತೆರಡ ಪ್ರಯತ್ನ ಮಲ್ತುದು ಬೇತೆ ಬೇತೆ ಪಾರಂ ಜಿಂಜಲೆ ಬೇತೆ ಬೇತೆ ತೆರಿಪೋಡು. ಇಜ್ಜಿ ಪಂಡಿತಂಡ ಅಕ್ಲೆಡ ಓರಿಯಾಂಡಲ ಅಂಚಿಂಚಿನ ಅಕುಲು ಇತ್ತೆರಡ ಬೇತೆ ಅಕ್ಲಿನ ಹಾಲು ಮಲ್ಪೇರು. ಪಾರಮ್ಮನು ಬೇತೆ ಅದೇ ಜಿಂಜಾವಡು ಓರಿ ನನ್ನೋರಿಯನ್ನು ತುಯ್ಯರೆ ಬಲ್ಲಿ ಅಪಗ ಅರ್ಥ ಮಲ್ತನೊಲಿ ಈ ಮಾತ ಯುಕ್ತಿಲು ಉಪ್ಪೊಡು. ಅಪಗ ನಿಕುಲು ಸಫಲ ಒಂದು ಪೋಪರು. ಬಾಬಲ ಸಹ ವ್ಯಾಪಾರಿ ಆದುಲ್ಲೇರು. ಏರು ಬುದ್ಧಿವಂತರಾದುಪ್ಪೆರು ಆಕುಲು ಎಡ್ಡೆ ವ್ಯಾಪಾರ ಮಲ್ಪೆರು. ಬಾಬಾ ಏತು ಲಾಭಡು ಲೆತ್ತೊಂದು ಒಪ್ಪೆರು. ಗುಂಪಾದು ಬತ್ತೆರಡ ಫಾರಂ ಬೇತೆ ಬೇತೆ ಜಿಂಜಲಿ ಪಂದು ಪನೊಲು. ಒಂಜಿ ವೇಳೆ ಮಾತೆರ್ಲ ಧಾರ್ಮಿಕ ಮನೋಭಾವ ಇತ್ತಿನಕುಲ ಎರಡ ಒಟ್ಟಿಗೆ ಕುಳ್ಳುದು ಕೇನೊಡು. ಗೀತೆನು ಓದಂದೆತ್ತಂಡ ಓದುದಿತ್ತೆರಡ ದೇವತೆಯನ್ನು ಒತ್ತನೋರ ಭಕ್ತರಿಗೆ ಪನೋಡು ಪಂಡು ಬಾಬಾ ಪಂತೆರು. ಎನ್ನ ಭಕ್ತಿರು ಅಂಚೆನೆ ದೇವತೆಲ್ಲ ಭಕ್ತಿರು ಬೇಗ ತೆರೆಯೋನಿರು. ಕಲ್ಲುನು ಬಂಗಾರಾದು ಮಲ್ಪುನವು ಚಿಕ್ಕ ಮನ ಇಲ್ಲುದ ಲೆಕ್ಕತ್ತು. ದೇಹಾಭಿಮಾನ ಮಸ್ತ್ ಕಠಿಣವಾದುಂಡು. ವೈನ ಮಸ್ತ್ ಕೊಳಕಾಯಿನ ರೋಗವಾದುಂಡು. ಓಡೆಮುಟ್ಟ ದೇಹಾಭಿಮಾನ ಪೋಪುಜು ಅಡೆಮುಟ್ಟ ಸುಧಾರಣೆಯಾದುಪ್ಪು ನಾವು ಮಸ್ತ್ ಕಷ್ಟವಾದುಂಡು. ಇಂದೆಟ್ಟು ಪೂರ್ಣ ನಾರಾಯಣಿ ನಶೆ ಬೋಡು ಎಂಕುಲು ಅಶರೀರಿಯಾದು ಬೈದ ಅಶರೀರಿಯಾದು ಪೋಡು ಮುಲ್ಪ ಎಂಚಿನೆಂದಿತ್ತರು ಎನನೆ ನೆನಪು ಮಲ್ಪುಲೆ ಪಂದು ಬಾಬಾ ತೆರಿಪವೆರು. ಮುಲ್ಪನೆ ಪರಿಶ್ರಮ ಉಂಡು. ಗುರಿ ಮಸ್ತ್ ಮಲ್ಲಾದುಂಡು. ಮೊಕುಲು ಕಲ್ಪದ ಸುರುತಲಕ ಎಡ್ಡ ಸಹಯೋಗಿಯಾದುಪ್ಪೆರು ಪಂದು ನಡವಳಿಕೆರ್ದೆ ತೆರಿಯುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಗುಡ್ ಮಾರ್ನಿಂಗ್. ಆತ್ಮಿಕ ಜೋಕ್ಲಿಗ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಮನಸ ವಾಚ ಕರ್ಮನ ಪವಿತ್ರ ಆದು ಪೊಡಾಪುಂಡು. ಕರ್ಮೇಂದ್ರಿಯಡ್ದು ಒವ್ವೆ ವಿಕರ್ಮ ಇರಬಲ್ಲಿ ಇಂದೆತ್ತ ಸಂಭಾರಣೆ ಮಲ್ಪೊಡು. ಆತ್ಮನು ಕಂಚನವಾದ ಮಲ್ಪೊಡು ಪಂಡ ಬಂಗಾರಾದು ಮಲ್ಪೊಡು ಅವಶ್ಯವಾದ ನೆನಪುಡು ಪೊಡಾಪುಂಡು. ರಡ್ಡು ದೇಹಾಭಿಮಾನದ ಕಠಿಣ ರೋಗರ್ದು ಮುಕ್ತಾಯರೆ ನಾರಾಯಣಿನ ಶೆಟ್ಟು ಪೊಡಾಪುಂಡು. ಎಂಕುಲು ಅಶರೀರಿಯಾದ ಬೈದ ಇತ್ತೆ ಅಶರೀರಿಯಾದ ಪಿರ ತಿರುಗುದು ಪೋಡಾಪುಂಡು ಪಂಪನ ಅಭ್ಯಾಸನು ಮಲ್ಪೊಡಾಪುಂಡು. ವರದಾನ ಯೋಗ ಮಲ್ಪುನ ಬೊಕ್ಕ ಮಲ್ಪವನ ಯೋಗ್ಯತೆದ ಜೊತೆಗೂ ಪ್ರಯೋಗಿ ಆತ್ಮಭವ ಬಾಪ್ತಾದತು ಪೆರು ಜೋಕ್ಲು ಯೋಗ ಮಲ್ಪುನ ಬೊಕ್ಕ ಮಲ್ಪವನ ರಡ್ಡೆಟ್ಲ ಬುದ್ಧಿವಂತರು ಉಲ್ಲೇರು. ಐದವರ ಎಂಚ ಯೋಗ ಮಲ್ಪವನೆಟ್ಟು ಯೋಗ್ಯ ಆದುಲ್ಲರು ಅಂಚೆನೆ ಪ್ರಯೋಗ ಮಲ್ಪನೆಟ್ಟು ಯೋಗ್ಯ ಆದುಲ್ಲರು ಬೊಕ್ಕ ಬೇತಕ್ಲಿನ ಮಲ್ಪುಲೆ. ಇತ್ತೆ ಪ್ರಯೋಗಿ ಜೀವನದ ಅವಶ್ಯಕತೆ ಉಂಡು. ಸುರುಸುರುಕು ಪರಿಶೀಲನೆ ಮಲ್ತೊಲ್ಲೆ ಎನ್ನು ಸಂಸ್ಕಾರದ ಪರಿವರ್ತನೆಡು ಓಡೆ ಮುಟ್ಟ ಪ್ರಯೋಗಿಯಾದುಲ್ಲೆ ದೇಪಂಡ ಶ್ರೇಷ್ಠ ಸಂಸ್ಕಾರನೇ ಶ್ರೇಷ್ಠ ಸಂಸಾರದ ರಚನೆದ ಆಧಾರ ಆದುಂಡು. ಒಂಜು ವೇಳೆ ಆಧಾರ ಶಕ್ತಿಶಾಲಿ ಆದುಂಡು ಪಂಡಿತಂಡ ಬೇತೆ ಮಾತ ಪಾತೆರಲು ಸ್ವತವಾದ ಶಕ್ತಿಶಾಲಿ ಆದುಪ್ಪುಂಡು. ಸ್ಲೋಗನ್
ಅನುಭವಿ ಆತ್ಮ ಏಪುಗಳ ವಾಯುಮಂಡಲ ಅತ್ತಂದ ಸಂಗಮದ ರಂಗುಡು ಬರರೆ ಸಾಧ್ಯ ಇಜ್ಜಿ ಅವ್ಯಕ್ತ ಸೈಲೆನ್ಸ್ದ ಮೂಲಕ ಡಬಲ್ ಲೈಟ್ ಪರಿಸ್ಥಿತ ಸ್ಥಿತಿತ ಅನುಭವ ಮಲ್ಪುಲೆ ಸದಾ ಖುಷಿಟ್ಟು ತೂಂಕುನಂಚಿನ ಸರ್ವೇರ್ನ ವಿಘ್ನ ಹರ್ತ ಅತ್ತಂಡ ಸರ್ವೇರ್ನ ಕಷ್ಟನು ಸಹಜ ಮಲ್ಪುನಕುಲು ಏಪ ಆಪರಂದಿತ್ತಂಡ ಅಪಗ ಸಂಕಲ್ಪಡು ದೃಢತೆ ಪುಂಡು ಬೊಕ್ಕ ಸ್ಥಿತಿಟ್ ಡಬಲ್ ಲೈಟ್ ಆಪರು ಎನ್ನವು ಎಂಚಿನಲ ಇಜ್ಜಿ ಮಾತಲ ಬಾಬನಾದುಂಡು ಏಪ ಪುದೆ ತಮ್ಮ ಮಿತ್ ದೀವನೋರು ಪನ್ನಗ ಮಾತ ಪ್ರಕಾರದ ವಿಘ್ನೋಲು ಬರ್ಪುಂಡು ಎನ್ನತ್ತು ಪನ್ನಗ ನಿರ್ವಿಘ್ನ. ಅಚ್ಚ. ಓಂ ಶಾಂತಿ.